ಆಲ್ ಅಮೆರಿಕ ತುಳು ಅಸೋಸಿಯೇಷನ್ ಆಟ ನೆತ್ತ ಬಿಸು ಪರ್ಬದ ಪುಣ್ಯ ಕಾರ್ಯನು ಇನಿ ದೀಪ ಪೊತ್ತಾದು ಉದೀಪನ ಮಲ್ತಿನಂಚಿನ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಲು ಒಡಿಯೂರು ಸಂಸ್ಥಾನದಾರು ಮೆರನ ಪಾದಗು ಅಡ್ಡ ಬರೊಂದು ಅಂಚನೆ ಈ ವೇದಿಕೆಡು ಎನ್ನೊಟ್ಟುಡು ಆ ಮಾನಾದಿಗೆದ ಬಿನ್ನೆರಾದು ಬೈದಿನಂಚಿನ ಸುಧಾಕರ್ ರಾಯರು ಬಿನ್ನೆರೇನು ಲೆತ್ತಿನಂಚಿನ ಗುರ್ಕಾರ್ಲು ಶ್ರೀವಲ್ಲಿ ರೈ ಮಾರ್ಟೆಲ್ ಮೊಗಲೇನು ಮಾತ ಸ್ವಾಗತ ಮಲ್ತೊಂದುಲ್ಲೆ ಮಾತ ಊರ್ದ ಪರ ಊರ್ದ ತುಳುವ ಬಂದುಲೆಗು ಬಿಸು ಪರ್ಬದ ಎಡ್ಡೆಪ್ಲೇನು ಬಾಯಿಸೊಂದು ಇನಿ ಬಿಸುತ್ತ ಆಚರಣೆ ವಿಷಯಡು ರೊಡ್ಡು ಪಾತೆರ ಪನಡುನೊಂದು ಅವಕಾಶ ಮಲ್ತು ಕೊರ್ನ್ಯ ಆಲ್ ಅಮೇರಿಕ ತುಳು ಅಸೋಸಿಯೇಷನ್ ನೆತ್ತ ಅಧ್ಯಕ್ಷರಿಗೆ ಐತ ಪದಾಧಿಕಾರಿಲೆ ಮಾತೆರೆಗಳ ಸೊಲ್ಮಸಲ್ದ ಆಯ್ತ ಮಲ್ತೊಂದು ಎನ್ನ ರೆಡ್ಡು ಪಾತೆರಲು ಬಿಸುತ್ತ ವಿಷಯಡು ಮೇಷ ಸಂಕ್ರಾಂತಿ ಮರ್ದಿನ ಪಂಡ ಸಂಕ್ರಾಂತಿದ ಮರ್ದಿನ ನಂಗೆ ತಿಂಗೋಡೆದ ಸುರುತ ದಿನ ಪಗ್ಗು ತಿಂಗೊಲ್ದ ದಿನ ತಾನಿ ನಮ್ಮ ಬಿಸು ಪರ್ಬನು ಆಚರಣೆ ಮಲ್ಪನ ಕ್ರಮ ದುಂಬುಡ್ದಿಂಚಿ ನಡು 95 ಸೌರಮಾನ ಯುಗಾದಿ ಎನ್ಪಿನ ಕುಡಂಜಿ ಪುದಾರಿಡ್ಲ ಈ ಬಿಸುನು ನಮ್ಮ ಆಚರಣೆ ಮಲ್ತೊಂದುಲ್ಲ. ಈ ಬಿಸು ಪರ್ಬದ ವಿಷಯಡು ಪಾತೆರೆಗೆ ಪೋನಾಗ ಐಟ ರಡ್ಡು ಆಯಾಮುಲು ಬರ್ಪ ಒಂಜಿ ನಮ್ಮ ಇತ್ಯದ ಕಾಲಡು ನಡತೊಂದು ಬರ್ಪಿನಂಚಿನ ಆಚರಣೆ ಬೊಕ್ಕೊಂಜಿ ನಮ್ಮ ಕೃಷಿ ಬದುಕದ ವಿಷಯಡು ನಮ್ಮ ಆ ಕಾಲಡು ಅವೇನು ಬಿಸುನು ಎಂಚ ಆಚರಣೆ ಮಲ್ತೊಂದು ತಿನ ಅನ್ಪಿನ ಒಂಜಿ ವಿಚಾರಲು ಯಾನಿನಿ ಆ ಕಾಲದ ಬಿಸು ಎಂಚೆತ್ತಂಡು ಪಂಡ ದುಂಬು ದನಿ ಒಕ್ಕೆಲ್ದ ಕಾಲ ದನಿ ಒಕ್ಕೆಲ್ ಪಂಡ ಒಂಜಿ ದನಿನ ಜಾಗನು ಚಾಲಗೇಣಿದ ಮುಖಾಂತರ ಭೂಮಿ ಪರಬಾರೆ ಮಲ್ತದು ಯಾನು ಇರ್ನ ಜಾಗನು ಬೆಂದದು ಐಟ್ ಬುಲೇನ ಐಟ್ ಒಂಜಿ ಅಂಶನೇ ಎಂಕದಿಯೊಂದು ಬೊಕೊಂಜಿ ಪಾಲನು ಹಿರೇಗ ಕಣತು ಕೊರ್ಪೆ ಅನ್ಪಿನ ಒಂಜಿ ಒಪ್ಪಂದ ಮಲ್ತೊಂದಿನಕ್ಕೆ ಚಾಲಗೇಣಿನ ಪಣಪೇರು ಬೆನ್ನಿದ ದುಂಬದ ಕಾಲಡು ಬೆನ್ನಿದಗಲೆಗೆ ಭೂಮಿ ಇತ್ತಿನಗಲು ಅರಿಯಾಂಡ ಬೆನ್ಪಿನಗಲು ಬೇತಗಲು ಅಂಚೆ ಈ ಭೂಮಿ ಇತ್ತಿನಗಲು ಬೆಂಡ್ರೆ ಆಪು ಜೀನ್ಪಿನ ಸಂದರ್ಭ ಬತ್ತಿನದ ಅಗಲೇ ಬೆಂಡ್ರೆ ಸಾಧ್ಯತೆ ಅಗಲು ಬೆನ್ಪೇರು ಬೆಂಡ್ರೆ ಸಾಧ್ಯತೆ ಜೀನೊಂದು ಪಣಿಕೊಳ್ಳೆ ಅವೇನೊಂಜಿ 11 ತಿಂಗಳಿಗೆ ಪರಬಾರೆ ಮಲ್ಪನ ಒಂಜಿ ಕ್ರಮ ಎತ್ತನು ಐಕ್ ಚಾಲಗೇಣಿ ಇನ್ನೊಂದು ಪಣದಿತ್ತೇರು. ಈ ಚಾಲಗೇಣಿದ ಪೊರ್ತುಡು ಭೂಮಿ ರೈತೆ ಪೋದು ನಮ್ಮ ದನಿಕ್ಲೆಡ ಪೋದು ಎಂಕ್ ಇರ್ನ ಭೂಮಿನ ಬೊಲೆಯರು ಎಂಕ ಅವಕಾಶ ಮಲ್ತು ಕೊರ್ಲೆ ಯಾನು ಐಕ್ ತಕ್ಕತ್ತಿನ ಪ್ರತಿಫಲನು ಯಾನೇನು ಹಿರೇಗೆ ಪಿರ ಕೊರ್ಪೆ ಅನ್ಪಿನ ಒಂಜಿ ಬೇಡಿಕೆಯನ್ನು ದಿಯೊಂದುಪ್ಪೆ ಆ ಬೇಡಿಕೆದ ಪ್ರಕಾರ ದನಿ ಒಪ್ಪಿಯೇಡ ಒಂಜಿ ಕೊಯ್ಲಿಗೆ ಈತ ಮುಡಿಯಾರಿತ ಒಂಜಿ ಗೇಣಿ ಕೊರುಡು ಒಂದು ಪಂಡದು ಒಪ್ಪಂದ ಅದು ಎರಡು ಬೊಕ್ಕ ಆ ಭೂಮಿನ ಬುಲೆಯನೊಂಚಿನ ಒಂಜಿ ಅವಕಾಶನು ಆನಿದ ರೈತಗೆ ಆಗ ಕೊರ್ಪೆರು ಮುಲ್ಪ ದನಿಕ್ಲ ನಡೆಗೆ ಪೋನಾಗ ಆಯ್ ಕಾಲಿ ಕೈಟು ಪೋಪಿನಿ ಎಂಚ ಅಂಪಿನ ಒಂಜಿ ಪ್ರಶ್ನೆ ಬರ್ಪುಂಡು. ತುಳುವೆರೆಗೆ ಬಿಸುತ ಪೊರ್ತುದಲ್ಲ ಪರ್ಬದ ಅನುಕೂಲ ಪುನಂಚಿನ ಪೊರ್ತತ್ತು ಅವು ಸೆಕೆಗಾಲದ ಪೊರ್ತು ಅಂಚಿಡಿ ದಲ ಅಂಚಿನ ತರಕಾರಿಲ ಆವಡು ಬುಲೆಕ್ಲ ಆವಡು ಬುಲೆವನ ಪೊರ್ತತ್ತು ಅಂಚ ಅದು ಇಲ್ಲ ಕೈತಲು ಬುಲೆದಿನ ಅಂಚೆತ್ತಿನ ಒಂಜಿ ಪರಂಗಟೆನ ಅತ್ತಡ ಗುಜ್ಜದ ಮುಡಿನ ಅತ್ತಡ ತೆಕ್ಕರನ ಇಂಚಿನ ಏನೊಂಜಿ ನಾಲೆಯನ್ನು ಒಟ್ಟು ಪಾಡೊಂದು ಪೋದು ಅಯ್ಯೇ ದನಿನ ಇಲ್ಲಾಗ ಪೋದು ಅವೇನಾರೆಗೆ ಒಂಜಿ ಅರ್ಪಣೆ ಮಲ್ತದು ಆರ್ನ ಕಾರ್ ಬತ್ತದು ಎಂಕೊಂಜಿ ಈ ವರ್ಷಗೂ ಭೂಮಿನ ಪರಬಾರೆ ಮಲ್ತು ಕೊರ್ಲೇನ ಕೇಳ್ವಿ. ಈ ಪೊರ್ತುಡು ದನಿಕ ಒಪ್ಪಿಗೆ ಅಂಡ ತುಂಬದ ಮಿನಿ ಗೇಣಿ ಹುಲ್ಲ ಬಾಕಿ ಇತ್ತು ಗಿಡ ಒಂಬೆ ಎಡ್ಡೆ ಬುಲೆಪುನ ಏನೊಂದು ಅರೆಗೆ ಏನುಂಡ ಆಗ ಆರು ಆವು ಈ ಬುಲೆ ಒಲಿ ಈತ ಗೇಣಿ ಇಂಚಿನ ಕನವ ಕೊರಡು ಅನ್ನೊಂದು ಪನ್ಪಿನಂಜಿ ಒಪ್ಪಂದದ ಪ್ರಕಾರ ಆಗ ಆ ಭೂಮಿನ ಬುಡ್ದು ಕೊರ್ಪೇರು. ಈತ ಭೂಮಿ ಬುಡ್ದು ಕೊಡ್ದಾಯ ಕೂಡಲೇ ಅವೇನು ಆಯೆ 4 ಜನಕ್ಕೂ ತೆರ್ಪೋಡಾಪು ಅಂಚಾದು ಆಯೆ ಆ ಭೂಮಿದ ಕಂಡದ ಬದಿಗೆ ಪೋಪೆ ಕಣದ ಬದಿಟ್ಟು ಪೋದು ತನ್ನಡ ಕೈಕಂಜಲಿತ್ತಡ ಎರುಕುಲಿತ್ತಡ 4 ಸಾಲ ದಪ್ಪುವೆ ಆಯ್ತು ಒಂಜಿ 4 ಕೈ ಬಿತ್ತು ಪಾಡುವೆ ಅಂಚನೆ ಒಂಜಿ ಕಂಡದ ಒಂಜಿ ಮೂಲೆಡು ಒಂಜಿ ಪುಗೆಲಕ್ಕ ಅವನು ಅತ್ತಡ ತೂಂಟ
ತೂಂಟಾನು ಬನ್ಪೇರು ಅತ್ತಡ ಸೂಟಾನು ಬನ್ಪೇರು ಅಂಚ ಒಂಜಿ ದೀದು ಐಟ್ ಒಂಜಿ ಪುಗೆಲಕ್ಕ ಅವನು ಒಂಜಿ ಕ್ರಮ ಮಲ್ಪೆ ಒಂದು ಪುಗೆಲಕ್ಕ ಅವನು ಪನ್ಪಿನ ಒಂಜಿ ನಮ್ಮ ಈ ಇತದ ಜೀವಮಾನಡ್ಲ ಬೇತೆ ಬೇತೆ ಅರ್ಥೋಡು ಉಪಯೋಗ ಆಪುಂಡು ಈ ರೈತೆ ಆನಿದ ದಿನತ ಮಟ್ಟಿಡು ತನಕ್ ಈ ಭೂಮಿನ ಬುಲೆವನ ಅಧಿಕಾರ ತೆಕ್ಕೊಂಡು ಅನ್ಪಿನಿ ತೆರ್ಪೋರಿಗೋಸ್ಕರ ಒಂಜಿ ಪುಗೆ ಪಾಡ್ನ ಕ್ರಮ ಮಲ್ಪೆ ಒಂದೆತ್ತ ಕುಡಂಜಿ ಅರ್ಥ ಏನು ಬಣ್ಣಾಗ ಎನ್ನ ಇಲ್ಲಡು ಒಂಜಿ ಈ ವರ್ಷದ ಅರಿಬಾರು ಬೇಯಪದು ಉಣ್ಪಿನಂಚಿನ ಅನುಕೂಲನೇ ಎಂಕಲ ದನಿಕಲು ಮಲ್ತು ಕೊರಿಯರು ಅನ್ಪಿನ ತೆರ್ಪೋರಿಗೋಸ್ಕರ ಒಂಜಿ ಪುಗೆಲಕ್ಕವನ ಕ್ರಮ ಉಂಟು ನಮ್ಮ ಒಂಜಿ ದುಂಬುಡಿಂಚಿ ಪಾತ್ರಂದ ಎತ್ತಿನ ಒಂಜಿ ಆಯನ ಇಲ್ಲ ಕುಬಾಲಡು ಪುಗೆಲಕ್ಕೊಂದುಂಡು ಪಂಡ ಐತ ಅರ್ಥ ಆಯನ ಎಲ್ಲಡು ಬೊಡನಾತು ಬೇಯ್ಪವರೆಗೆ ಅನುಕೂಲ ಆಪಿನಂಚಿನ ವ್ಯವಸ್ಥೆಯಲ್ಲಿ ಉಂಡು ಉಣ್ಪಿನ ಈ ವ್ಯವಸ್ಥೆ ಈ ನಮ್ಮ ಕೃಷಿ ಮಲ್ಪುನಗಲೆಗೆ ಈ ಯುಗಾದಿ ದಾನಿ ಅಗಲೆಗೆ ತಿಕ್ಕೊಂಡು ರಡ್ನೇದ ಅಕಸ್ಮಾತ್ ಈತ ದನಿಕಲು ಬುಡ್ಚಿ ಪೊಯ್ಸಲ್ ತಗೇಣಿನೇ ಈ ಕೊಡ್ತಿಜ ನಾನು ಈ ಸಲ ನಿನ್ನಡೆ ಬೆನ್ರೆ ಸಾಧ್ಯನಾ ಹತ್ತಿರಲ್ಲ ಈ ಬೆನ್ಪಿನ ಇಟ್ಲದಲ್ಲ ಆತದಲ್ಲ ಬಿರ್ಸೋದಿಗೆ ಎತ್ತು ಅಂಚ ಅದಕ್ಕೆ ಕೊರ್ರೆ ಆಪುಜಿ ಇನ್ನೊಂದು ಪಂಡ ಏನು ಅನ್ಪನು ಅದಾಗ ಈ ಪರಬಾರೆ ಮಲ್ದಿನ ಒಂಜಿ ಕ್ರಮ ಅಡೆಗೆ ಉಂತ ಓಡಾಪುನು ನಮ್ಮ ದಿನನಿತ್ಯದ ಪಾತ್ರೆ ಇತ್ತೆಲ್ಲ ಉಂಡು ನಮ್ಮ ಪಾತ್ರೆ ಬಣ್ಪೇರು ಆಡ ಪನೋಡ್ಚಿ ಈ ಕಡ್ಡಿ ಬಾಡುವೆ ಏನು ಈ ಕಡ್ಡಿ ಪಾಡ್ನು ಬಂಡೆ ಏನು ಈ ಕಡ್ಡಿ ಪಾಡ್ನ ವಿಚಾರ ಅಲ್ಲ ಯುಗಾದಿದ ದಿನ ಒಂಜಿ ನಡಪುನ ಒಂಜಿ ಕ್ರಮ ಬೆಂಡ್ರೆಗಾಯಗ ಕೊರ್ರೆ ಆಪುಜಿನ ಆಂಡ ಆಯನ ಒಂಜಿ ಒಂದೇನು ಗೇಣಿ ಚೀಟಿನ ರದ್ದು ಮಲ್ಪೊಡಾಪುನು ಆಗ ಅವಕಾಶ ಇಜ್ಜಿ ಇನ್ಪಿನೇನು ಆಗ ತೆರ್ಪೋಡಾಪುನು ಅಂಚ ಅದು ಕೆಲವು ಊರ್ಲೇಡು ಒಂಜಿ ಬಟ್ರೆನ್ಲೆ ತೊಂಬತ್ತದು ಕೃಷಿಗೆ ಮುಖ್ಯವಾದ ಉಡುಪುನ ವ್ಯವಸ್ಥೆ ಪಂಡ ನೀರ್ದ ವ್ಯವಸ್ಥೆ ಹುಗ್ಗಿಯಲ್ಲಿ ಡಾವಡು ಅತಡ ಆಯ್ಕೆ ಅಲ್ಪ ಆ ಜಾಗೋಡು ಸಂಬಂಧಪಟ್ಟಿದ್ದಿನ ನೀರ್ದ ವ್ಯವಸ್ಥೆ ಕೆದುಗು ಏನೆಲ್ಲ ಇತ್ತಂಡ ಈ ಕೆದುಕುಲೆಗೆ ಒಂಜಿ ಬಟ್ರೆನ್ಲೆ ತೊಂಬತ್ತದು ಅಲ್ಪ ಒಂದು ಮಂತ್ರ ಮಲ್ತಿನ ಒಂಜಿ ತುಳಸಿ ಕಡ್ಡಿನ ಆ ಕೆದುಕು ಅತಡ ಹುಗ್ಗೆಲ್ಗೆ ಪಾಡುವೆರು ಈ ಕಡ್ಡಿ ಪಾಡಿ ಕೂಡಲೇ ಅಲ್ಪ ಒಂದೆಡ್ದು ಬೊಕ್ಕ ಆ ನೀರನ್ನು ಕೃಷಿ ಕಾವಡು ಬೇತೆ ಒಂದೆಕ್ಲ ಆಯೆ ಉಪಯೋಗ ಮಲ್ಪಲಕ್ಕ ಇಜ್ಜಿ ಅಡೆಗೆ ಆಯನ ಕೃಷಿತ ಮಾತಾ ಚಟುವಟಿಕೆಯಲು ಉಂತುದು ಪೋಪುನು ಅದಕ್ಕೋಸ್ಕರ ಈ ಕಡ್ಡಿ ಪಾಡುನು ಅಂಚಿನ ಒಂಜಿ ಕ್ರಮ ಬರ್ತದೆ ದುಂಬುಗೂ ಐತ ಅರ್ಥ ಬೇಸನೆ ಒಂದು ಪೋಂಡು ಬಹುಶಃ ತೊಂದರೆ ಕೊರ್ಪಿನಿ ಇನ್ಪಿನೇಕ್ಲ ಕಡ್ಡಿ ಪಾಡ್ನು ಅನ್ಪಿನ ಒಂಜಿ ಒಂದೇನು ಪ್ರಚಾರ ಆಂಡ್ ಈ ಅಕಸ್ಮಾತ್ ಕಡ್ಡಿ ಪಾಡಿ ಬೊಕ್ಕ ಆ ನೀರನ್ನು ಉಪಯೋಗ ಮಲ್ಪೆರೆಜ್ಜಿ ಕೃಷಿ ಮಲ್ಪೆರೆಜ್ಜಿ ಭೂಮಿಗೆ ಪೋರೆಜ್ಜಿ ಇಂದು ಮಾತ ಅಡ್ಡಿಲು ಪನಗ ಕುಡ ಏಪೋದು ಕುಡಕ್ಕೇಂಡೆಡ ಅಗಲೆಗೆ ಬೇತೇನೆಲ್ಲ ಒಪ್ಪಂದ ಮಲ್ತೊಂದು ಕುಡ ಕಡ್ಡಿ ದೆಪ್ಪುನ ಕ್ರಮನ್ಲ ಆ ಕಾಲಡು ಚಾಲಗಣಿದ ಕಾಲಡು ಮಲ್ತೊಂದಿದ್ದೇರು ಕುಡವೇ ಬಟ್ರನ್ಲೆ ತಂಬತ್ತದು ಆ ಮಂತ್ರ ಮಲ್ತಿನ ಕಡ್ಡಿನ ಆ ನೀರ್ದ ಸೆಲೆಕ್ ಪಾಡ್ದು ನೀರ್ದ ಮೂಲಗು ಪಾಡ್ದು ಈ ನೀರಿನ ಉಪಯೋಗ ಮಲ್ಪೋಲಿ ನಂದು ಪಂಡದ ಅಗಲಿಗೆ ಒಂಜಿ ಅವಕಾಶ ಕೊರ್ದು ಕುಡರ ಅಗಲೇನು ಕೃಷಿಗೆ ತೊಡಗಿಸೋನು ಅಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಈ ಬಿಸುತ್ತಾನೆಯೇ ಮಲ್ಪೇರು ಇತ್ಯದ ಕಾಲಡು ಬಹುಶಃ ಕೃಷಿ ಸಂಬಂಧಪಟ್ಟದಿನಂಚಿನ ವ್ಯವಹಾರಗಳು ಮಾತ್ರ ಕಮ್ಮಿ ಆಯ್ತಿನ ಹೆಸರ ಈತ ಜನಕಲು ಈ ಬಿಸು ಪರ್ಬನು ಆ ರೀತಿದ ಆಚರಣೆ ಮಲ್ತೆರಡಲ್ಲ ಆಯ್ತ ಮೂಲ ರೂಪಗೂ ಅವು ನ್ಯಾಯ ಒದಗದು ಕೊರ್ಪುಣು ಅಂಪಿನ ಏಣ್ಣುಜಿ ದಯ ಪಣ್ಣಗ ನಮ್ಮ ಕೃಷಿನ ಬುಡ್ದು ಪೋದಾಯಿ ಬಕ್ಕ ಈ ಬಿಸುನು ಆ ರೀತಿ ಆಚರಣೆ ಮಲ್ಪೊಡು ನಮ್ಮೈತ ಬೆನ್ನಿ ಬೆನ್ನೊಂದು ಇಜ್ಜ ನಮ್ಮೈತ ಕೃಷಿತ ವ್ಯವಸ್ಥೆಲೆಡಿ ಇಜ್ಜ ಅಂಚತ್ತಿನ ಪೊರ್ತುಡು ಪೇಂಟೆಗೆ ಪೋತಿನಗುಲು ಮತ್ತು ಬಿಸುನು ಎಂಚ ಆಚರಣೆ ಮಲ್ಪೇರು ಪಣ್ಣಗ ಬಹುಶಃ ಆ ಪೊರ್ತುಗು ಈ ಕಣಿ ದೀಪಿನ ಒಂಜಿ ಕ್ರಮ ಬತ್ತಡ ದಾದವ ಅಂಪಿನ ಎನ್ನ ಒಂಜಿ ಅಭಿಪ್ರಾಯ ದಯಪಣ್ಣಗ ಎಂಕುಲು ಎಲ್ಲಿ ಅಪ್ಪನಾಗ ಕಣಿ ದೀಪಿನ ಕ್ರಮ ಹಳ್ಳಿಲೇಡು ಓಲುಲ ನಡತೊಂದಿತ್ತಿನ ಅವು ದೇವಸ್ಥಾನಡು ಅತ್ತಿಡ ವೈದಿಕ ರೀತಿಡು ನಡತೊಂದಿತ್ತಿನ ಹೊರತು ಕೃಷಿ ತಾಯನ ಎಲ್ಲಡು ಕಣಿದೀಪಿನ ಕ್ರಮ ಓಲುಲ ನಡೆದಿನೇನು ಯಾನು ತೂತಿಲಕ್ಕ ಇಜ್ಜಿ
ಒಂದೆಡ್ದು ಜಾಸ್ತಿ ಏನಪ್ಪಣ್ಣಾಗ ಆನಿ ಬಿಸು ಬರ್ಬದಾನಿ ಬುಟ್ಟಿನೇ ಏನೋಗಲು ಬರ್ಪೇರಿ ಇಲ್ಲಾಗ ಆಗಲಿಗೆ ಒಂಜಿ ಉರ್ದಡ್ಡೆ ಮಲ್ತದು ಕೊರ್ಪಿನ ಕ್ರಮತ್ತಂಡು ಉರ್ದಡ್ಡೆ ಮಲ್ತದು ನಾನು ಮೇ ಒಂದೆಕ್ ಪಗ್ಗು 17 ಪೋಪಿನಾನಿ ಮೇ 1ನೇ ತಾರೀಕುದಾನಿ ಬಿತ್ತೆರೆ ಉಂಡು ಆನೆ ಹಿಡಿದು ಬೊಕ್ಕ ಕೃಷಿತ ಚಟುವಟಿಕೆಯಲ್ಲಿ ಶುರು ಆಪುನು ಐಕ್ ಬೋಡ್ತಿನ ಕಾಂಟೆ ಕುರುವೆ ಒಂದೇನು ಮಾತ ಕನತ್ ಕೊರಡು ಅನ್ಪಿನ ಒಂಜಿ ಅಗಲಿಗೆ ತೇರ್ಪರೆಗೋಸ್ಕರ ಅಗಲೇನು ಲೆಪುಡದು ಅಗಲಿಗೆ ಒಂಜಿ ಉರ್ದಡ್ಡೆ ಮಲ್ತು ಕೊರ್ದು ಅಗಲಿಗೆ ಒಂತೆ ಪಾಯಸ ಕೊರ್ದು ಅಗಲೇನು ಕಡಪುಡು ಕೊಪ್ಪಿನ ಒಂಜಿ ಕ್ರಮತ್ತು ಅವು ಬುಂಡ ಬಿಸು ಪಂಪಿನ ಪರ್ಬ ಅನ್ಪಿನ ಆಚರಣೆದ ರೀತಿಡ್ ಕೃಷಿ ತೇಲೆಡ್ ನಡತೊಂದು ಇಜ್ಜಿ ಕೃಷಿಕರಿಗೆ ಪರ್ಬ ಪಂಡ ಒಂಜಿ ಕೊರಲ್ ಕಟ್ಟುನು ಅವೆಡ್ಲ ಜಾಸ್ತಿ ಪರ್ಬ ಪಣ್ಣಾಗ ದೀಪಾವಳಿದ ಹೊರತು ಪರ್ಬದಾಯಕ ಪಣ್ಣಾಗ ಕಾರ್ತೆಲ್ದ ಬೆನ್ನಿದ ಬುಲೆ ಮಾತ ಇಲ್ಲದಲ್ಲ ಸೇರ್ದುಪ್ಪನ ಪೊರ್ತು ಬೊಡನ ತೆತ್ತಿನ ಧಾನ್ಯ ಸಂಪತ್ತು ಇಲ್ಲಡು ಉಪ್ಪುನ ಪೊರ್ತುಡು ಪರ್ಬದ ವಾತಾವರಣ ಎತ್ತಿನ ಹೆಸರ ಹಗಲು ಆ ಸಂದರ್ಭ ಮಾತ್ರ ಪರ್ಬ ಅನ್ನೊಂದು ಆಚರಣೆ ಮಲ್ಪೆರಿಗೆ ಅವರಿ ಕೃಷಿಕಗೆ ಆ ಕಾಲದ ಕೃಷಿಕಗೆ ಅನುಕೂಲ ಇತ್ತಂಡು ಈ ಬಿಸುತ್ತ ಪೊರ್ತುಡು ಅಂಚಿನ ಅನುಕೂಲಗಳು ಭಾರಿ ಕಮ್ಮಿ ಇತ್ತಂಡು ಇತ್ತೆದ ಕಾಲಡು ತೂವೆರೆ ಪಟ್ಟಾಗ ಇತ್ತೆ ನಮ್ಮ ಬಿಸು ಆಚರಣೆ ಮಲ್ಪರ ರೀತಿಗೆ ನಮ್ಮ ಜೀವನ ಹೊಂದಿಕೆ ಆ ಒಂದು ಇಜ್ಜಿ ನಮ್ಮ ಮತ್ತೆ ಕೃಷಿನ ಬಿಡ್ದು ದೂರ ಪೋದು ಪೇಂಟದ ಜೀವನಡು ಬದುಕು ನೀಟಸರ ಬಿಸುನು ದುಂಬುದ ರೀತಿಡ್ ನಮ್ಮ ದುಂಬು ಎಂಚ ನಡಪೊಂದಿತ್ತಾನ ಆ ರೀತಿ ನಡಪವನ ನಂಗೆ ಅವಕಾಶ ಎಲ್ಲ ಇಜ್ಜಿ ನಮಗೆ ಆ ಬಾಧ್ಯತೆ ಎಲ್ಲ ಇಜ್ಜಿ ಕೃಷಿನವರ ಬಿಡ್ದು ದೂರ ಪೊಯ್ಬೇಕ ಆ ಬಿಸುನು ಅವೇ ರೀತಿಡ್ ಆಲೋಚನೆ ಮಲ್ಪಡಾಂಡ ನಮಗೆ ಕೂಡ ಪೇರ ತಿರ್ಗದು ಕೃಷಿ ಭೂಮಿದ ಹಂಚಿ ಪೋಡು ಬಹುಶಃ ಇತ್ತದ ಕಾಲಡು ದುಡಿದ ಅನುಕೂಲ ಆಯ್ನಾಗಲು ಕೂಡ ಆ ಭೂಮಿಲೇನು ಗೆತ್ತವನೊಂದು ಅತ್ತಡ ಪಡೀಲು ಬುರ್ದಿನ ಭೂಮಿಲೇನು ಮಾತ ಆಯ್ನಾತು ಬುಲೆಪ್ಪನ ಒಂಜಿ ಕ್ರಮ ಮಲ್ತೊಂದು ತೋಟ ಅಂಡ ತೋಟ ಕಂಡ ಅಂಡ ಕಂಡ ಇಂಚ ಮಾತ ಮಲ್ತೊಂದು ಪೋಯಡ ನಮ್ಮ ದುಂಬುದ ರೀತಿಡೇ ಬಿಸುನು ಆಚರಣೆ ಮಲ್ಪನೈಕ ಅರ್ಥ ಉಂಡು ಬೊಕ ಆ ಬಿಸುಕ್ಕೊಂಜಿ ನಮ್ಮ ಕೊರ್ಪಿನ ಒಂಜಿ ಮರ್ಯಾದೆ ಏನೊಂದು ಎನ್ನೊಂದು ಎನ್ನ ಈ ರೆಡ್ ಪಾತ್ರೆಗಳನ್ನು ಹಿಡೆಗೆ ಮುಗಿತಂದಲ್ಲಿ ಸೊಲ್ಮೇಲೆ